ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 14/4/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ, 15/3/99, ಮಧುಬನ. ಕರ್ಮಾತೀತ ಸ್ಥಿತಿನ ಮುಟ್ಟೆರೆ ನಿಯಂತ್ರಣ ಶಕ್ತಿನ ಜಾಸ್ತಿ ಮಲ್ತೊನ್ಲೆ ಬೊಕ್ಕ ಸ್ವರಾಜ್ಯದ ಅಧಿಕಾರಿ ಅಲೆ. ಇನಿ ಬಾಪ್ತಾದ ಮಾತ ಕಡೆತ ತನ್ನ ರಾಜಕುಮಾರ ರಾಜಕುಮಾರಿಯರೇನು ಪರಮಾತ್ಮ ಪ್ರೀತಿದ ಜೋಕ್ಲೆನ ಇಂಚಿನ ದೈವಿಕ ವಾತ್ಸಲ್ಯ ಅತ್ತುಂಡ ದೈವಿಕ ಪ್ರೀತಿ ಕೆಲವೇ ಕೆಲವು ಜೋಕ್ಲೆಗ್ ಪ್ರಾಪ್ತ ಆದುಪ್ಪುಂಡು. ಮಸ್ತ್ ವಿರಳವಾದ ಕೆಲವೆರಡ ಕೆಲವು ಜೋಕುಲು ಇಂಚಿನ ಭಾಗ್ಯಗ್ ಅರ್ಹರಾದುಲ್ಲೆರ್. ಅಂಚಿನ ಭಾಗ್ಯವಂತ ಜೋಕ್ಲೆನ್ ತೂದು ಬಾಪ್ತಾದ ಕೂಡ ಹರ್ಷಿತ ಆಪೆರ್. ರಾಜ್ ದುಲಾರೆ ಪಂಡ ರಾಜನ ಜೋಕುಲು. ಅಂಚಂದ್ ನಿಕ್ಲೆನ್ ರಾಜ ಪಂದ್ ಪರಿಗಣನೆ ಮಲ್ತೊಂದುಲ್ಲರ. ತಮ್ಮ ಪುದರ್ ಆದುಂಡು ರಾಜಯೋಗಿ. ರಾಜಯೋಗಿ ಪಂಡ ರಾಜ ಜೋಕುಲು. ವರ್ತಮಾನ ಸಮಯಡ್ಲ ರಾಜಯೋಗಿ ಆದುಲ್ಲರ್, ಅಂಚನೆ ಭವಿಷ್ಯಡ್ಲ ರಾಜರಾದುಲ್ಲರ್. ತಮ್ಮ ಡಬಲ್ ರಾಜ ಪದವಿನ ಅನುಭವ ಮಲ್ತೊಂದುಲ್ಲರ. ಯಾನ್ ರಾಜ ಆದುಲ್ಲೇನೆ ಪಂದ್ ನಿಕ್ಲೆನ್ ನಿಕುಲು ಅವಲೋಕನ ಮಲ್ತೊನೊಡು. ಸ್ವರಾಜ್ಯದ ಅಧಿಕಾರಿ ಆದುಲ್ಲೇನೆ. ರಾಜ್ಯದ ಪ್ರತಿಯೊರಿ ಕರ್ಮಚಾರಿಲ ತಮ್ಮ ಆದೇಶನು ಕಾರ್ಯರೂಪಗು ಕನವೊಂದುಲ್ಲೆರೆ. ರಾಜನ ವಿಶೇಷತೆ ದಾದಾದುಂಡು ಅವಂತು ಗೊತ್ತುಂಡತ್ತೆ. ಆ ಆಲುನಂಚಿನ ಬೊಕ್ಕ ನಿಯಂತ್ರಣ ಮಲ್ಪುನ ಶಕ್ತಿ ರಡ್ಡನ್ಲ ನಿಕುಲು ಪಡೆಯೊಂದರ. ರಾಜ್ಯದ ಕರ್ಮಚಾರಿಲು ಸದಾ ತಮ್ಮ ನಿಯಂತ್ರಣಡು ಉಪ್ಪುವೆರೆ ಪಂದ್ ನಿಕ್ಲೆನ್ ನಿಕುಲು ಕೇನೊನ್ಲೆ. ಬಾಪ್ತಾದ ಜೋಕುಲ ನಿಯಂತ್ರಣ ಶಕ್ತಿ ಬೊಕ್ಕ ಆಡಳಿತದ ಶಕ್ತಿನ ಪರಿಶೀಲನೆ ಮಲ್ತೊಂದುಲ್ಲೆರ್. ಅಪಗ ಎಂಚಿನ ಮಲ್ಪೊಲಿ ನಿಕ್ಲೆಗ್ ಮಾತ ಗೊತ್ತೇ ಉಂಡು. ಅಖಂಡ ರಾಜ್ಯದ ಅಧಿಕಾರ ನನ ಮುಟ್ಟಗಲ ಮಾತೆರ್ಗಲ ತಿಕ್ದಿಜಿ ಪಂದ್ ತೂತೆರ್. ಅಖಂಡ ಮದ್ಯಡು ಖಂಡಿತ ಆದುಪ್ಪುಂಡೆ ದಾಯೆಗ್ ಸದಾ ಸ್ವರಾಜ್ಯದ ಬದಲು ರಾಜ್ಯ ವಿಭಜಿತ ಆದುಪ್ಪುಂಡತ್ತೆ. ಮುಲ್ಪ ರಾಜ್ಯ ಪಂಡ ಕರ್ಮೇಂದ್ರಿಯಲು. ಕರ್ಮೇಂದ್ರಿಯಲು ಸ್ವಯಂನ ಬದಲಾದ ಪರರ ಅಧೀನ ಆದುಪ್ಪುಂಡು. ಮಾಯದ ರಾಜ್ಯದ ಪ್ರಭಾವ ಪಂಡ ಪರರ ಅಧೀನ ಆದುಪ್ಪುಂಡು. ವರ್ತಮಾನ ಸಮಯಡು ಕೆಲವೇ ಕೆಲವೆರು ಸರಿಯಾದಿತ್ತೆರಡ ಅಂಚನೆ ಹೆಚ್ಚಿನಕುಲು ಮಾಯದ ವಿಶೇಷ ಪ್ರಭಾವಗ್ ಅಧೀನ ಆದುಲ್ಲೆರ್. ಎಂಕುಲ ಆದಿ ಅನಾದಿ ಸಂಸ್ಕಾರದ ನಡುಟು ಮಧ್ಯದ ಸಂಸ್ಕಾರ ಪಂಡ ದ್ವಾಪರದು ಅಂತ್ಯ ಮುಟ್ಟಗ್ಲ ಸಂಸ್ಕಾರದ ಪ್ರಭಾವಡು ಬರ್ಪ. ಎಂಕುಲ ಅಂತ್ಯದ ಸಂಸ್ಕಾರಗಳು ಎಂಕುಲ ಕರ್ಮೇಂದ್ರದ ಮಿತ್ತದ ಅಧಿಪತ್ಯನು ಖಂಡಿಸಿದು ಬಿಡ್ಪುಂಡು. ಅಂತ್ಯದ ಸಂಸ್ಕಾರಡು ವ್ಯರ್ಥನು ಯೋಚನೆ ಮಲ್ಪುನವು, ವ್ಯರ್ಥವಾದ ಸಮಯ ಕಲಿಯುನವು, ವ್ಯರ್ಥ ಪಾತೆರ ಕತೆ ಅವು ಕೇನ್ನನೆ ಆದುಪ್ಪುಂಡು. ಅತ್ತುಂಡ ಪನ್ ಪನೊಡೆ ಪನೊಡೆ ಆಪುಂಡು. ಇಂದು ಮಾತ ಬರ್ಪುಂಡು. ಒಂಜಿ ಕಡೆ ವ್ಯರ್ಥದ ಸಂಸ್ಕಾರ, ನನೊಂಜಿ ಕಡೆ ಜೋಕ್ಲಟಿಗೆದ ಸಂಸ್ಕಾರಲು. ಇಂದು ಬೇತೆ ಬೇತೆ ರೂಪಡು ಸ್ವರಾಜ್ಯನು ಪಂಡ ತಮ್ಮ ಕರ್ಮೇಂದ್ರದ ಮಿತ್ತು ಎಂಕಲ್ನ ಆಧಿಪತ್ಯನು ಖಂಡಿಸಿದು ಬಿಡ್ಪುಂಡು. ಜೋಕುಲು ಪನ್ಪೆರ್ ಸಮಯ ಕೈತಲ್ ಬರೊಂದುಂಡು. ಆಂಡ ಸುರುರ್ದು ಪುಟ್ಟಂದಿನ ಸಂಸ್ಕಾರಲು ಇತ್ತೆ ಅಲ್ಪ ಮುಲ್ಪ ಪಿದಯ ಬರೊಂದುಂಡು. ವಾಯುಮಂಡಲಡು ಸಂಸ್ಕಾರಲು ಪುಟ್ಟುದುಂಡು. ಇಂದೆಕ್ ಕಾರಣ ದಾದ? ಇಂದು ಮಾಯದ ಅತಿಕ್ರಮಣದ ಸಾಧನವಾದುಂಡು. ಮಾಯೆ ಸಂಸ್ಕಾರನು ತನ್ನ ಸ್ವಂತ ಆದ್ ಪರಮಾತ್ಮನ ಮಾರ್ಗಡು ಪಂಡ ಶ್ರೀಮತಡು ಹೃದಯ ವಿದೀರ್ಣ ಆಪುಲೆಕ ಮಲ್ಪುಂಡು. ಜೋಕುಲು ಯೋಚನೆ ಮಲ್ಪರು, ಇಡೆ ಮುಟ್ಟಗ್ಲ ಇಂಚ ಇತ್ತ ಬಾಪ್ತಾದನ ಸಮಾನತದ ಸಫಲತೆ ತಿಕ್ಕುಂಡೋ ಇಜ್ಜೋ. ಓಡೆ ಒಲ್ಪನೋ ಒವ್ವೋ ಪಾತೆರಡು ದುರ್ಬಲತೆ ಇಪ್ಪು. ಅವ್ವೇ ದೌರ್ಬಲ್ಯದ ರೂಪಡು ಮಾಯೆ ಮನಸ್ಸು ತುಂಡು ಮಲ್ಪಲೆಕ ಮಲ್ಪರೆ ಪ್ರಯತ್ನ ಮಲ್ಪುಂಡು. ಮಸ್ತ್ ಎಡ್ಡೆವು. ಜ್ಞಾನ ಮಾರ್ಗಡು ನಡತೊಂದುಪ್ಪುನಗ ಒವ್ವಾಂಡಲ ರೀತಿಡ್ ಮಾಯೆ ಸಂಸ್ಕಾರದ ಮಿತ್ತ್ ದಾಳಿ ಪಿದೈ ಕನಪುಲೆಕ ಮಲ್ಪುನ ಮೂಲಕ ಹೃದಯನು ನಿರಾಸೆ ಮಲ್ಪರೆ ಪ್ರಯತ್ನ ಮಲ್ಪುಂಡು. ಕಡೆಟ್ ಮಾತ ಸಂಸ್ಕಾರಗಳು ಕಡೆ ಲಾಸ್ಟ್ ಆಪುಂಡು. ಐನೆರ್ದಾವರ ಕೆಲವೊಂದು ಸರಿ ಪರತ್ ಸಂಸ್ಕಾರಗಳು ಪಿದೈ ಬರ್ಪುಂಡು. ಆಂಡ ಬಾಪ್ತಾದ ನಿಕುಲು ಮಾತ ಅದೃಷ್ಟಶಾಲಿ ಜೋಗುಲೆಗ್ ಸಂಕೇತ ಕೊರೊಂದುಲ್ಲೆರ್. ಪೋಡಿಯೊಡ್ಚಿ. ಮಾಯದ ತಂತ್ರನ್ ಅರ್ಥ ಮಲ್ತೊನ್ಲೆ. ಆಲಸ್ಯ ಬೊಕ್ಕ ವ್ಯರ್ಥ ಇಂದೆಟ್ ನೆಗೆಟಿವ್ ಕೂಡ ಬರ್ರೆ ಬಲ್ಲಿ ಬರ್ಪುಂಡು. ಈ ರಡ್ಡ್ ಸಂಸ್ಕಾರದ ಬಗ್ಗೆ ವಿಶೇಷ ಗಮನ ಕೊರ್ಲೆ. ಇಂದು ರಡ್ಲ ಸಂಸ್ಕಾರಗಳು ವರ್ತಮಾನ ಸಮಯಡು ಮಾಯದ ಎಂಕಲ್ನ ಮಿತ್ತ್ ಆಕ್ರಮಣ ಮಲ್ಪುನ ಸಾಧನವಾದುಂಡು ಪಂದ್ ಅರ್ಥ ಮಲ್ತೊನ್ಲೆ. ಬಾಬನ ಜೊತೆಗದ ಜೊತೆತ ಅನುಭವ ಕಂಬೈನ್ಡ್ ಸ್ವರೂಪದ ಅನುಭವನು ಮಲ್ತೊನ್ಲೆ. ಇಮರ್ಜಿ ಮಲ್ತೊನ್ಲೆ. ಇಂಚತ್ ಬಾಬಾ ಎನ್ನಾರೆ ಆದುಲ್ಲೆರ್, ಜೊತೆಗಂತೂ ಇತ್ತದೇ ಉಲ್ಲೆರ್. ಬಾಬನ ಜೊತೆತ ಅನುಭವ ಪ್ರಾಕ್ಟಿಕಲ್ ಆದ್ ಇಮರ್ಜ್ ಆವೊಡು. ಅಪಗ ಈ ಮಾಯದ ಆಕ್ರಮಣ ಆಕ್ರಮಣ ಆದ್ ಪುಜಿ ಮಾಯೆ ಸೋಲುನು ಪಡೆಯುಂಡು. ಇಂದು ಮಾಯದ ಸೋಲು ಆಕ್ರಮಣ ಆತ್. ಪೊಕ್ಕಡೆ ಗಾಬರಿ ಅವಡ್ಚಿ. ದಾದಾಂಡ್ ದಾಯೆಗಾಂಡ್ ಅಂಚಿನ ಧೈರ್ಯವಾದುಪ್ಪುಲೆ. ಬಾಬಾ ಜೊತೆಗೆ ಯಾದುಪ್ಪುನೇನು ಸ್ಮೃತಿಟ್ ದೀವೊನ್ಲೆ. ಬಾಬನ ಜೊತೆಗೆ ಉಲ್ಲೇನೆ ಪಂದ್ ಪರಿಶೀಲನೆ ಮಲ್ತೊನ್ಲೆ. ಬಾಬನ ಜೊತೆತ ಅನುಭವ ಇಮರ್ಜಿ ರೂಪಡ್ ಇಜ್ಜಿ ತಾನೆ. ಬಾಬಾ ಎಂಕಲ್ನೊಟ್ಟಿಗೆ ಉಲ್ಲೆರ್ ಪನ್ಪುನ ಜ್ಞಾನ ಉಂಡು. ಜ್ಞಾನದ ಜೊತೆ ಜೊತೆಗೆ ಬಾಬನ ಶಕ್ತಿಲು ನಿಕಲ್ನೊಟ್ಟಿಗೆ ಉಂಡೆ. ಸರ್ವಶಕ್ತಿವಂತನ ಜೊತೆಗೆ ಉಲ್ಲೆರ್ ಮಾತ ಶಕ್ತಿಲು ಇಮರ್ಜಿ ರೂಪಡು ಅನುಭವ ಮಲ್ಪುಲೆ. ಇಂದೆಕ್ ಬಾಬನ ಜೊತೆ ಉಪ್ಪುನ ಅನುಭವ ಪಂದ್ ಪನೊಡಾಪುಂಡು. ಜೋಕ್ಲಟಿಗೆಲ್ ಬರೊಚ್ಚಿ ಬಾಬನು ಬುಡ್ದು ಬೇತೆ ಏರುಲ್ಲೆರ್? ಬಾಬಾ ಮಾತ್ರ ಉಲ್ಲೆರ್. ಬಾಬಾನೆ ಎಂಕಲ್ನ ಜೊತೆಗುಲ್ಲೆರ್ ಪಂಡ ಆರ್ನ ಸರ್ವಶಕ್ತಿಲು ಎಂಕಲ್ನ ಜೊತೆಗುಂಡೆ. ನಿಕುಲು ಲೋಕದ ಜನಕ್ಲೆಗ್ ಪನ್ಪುಲೆಕ ಪರಮಾತ್ಮ ಸರ್ವವ್ಯಾಪಿ ಆದಿತ್ತೆರ್ಡ ಪರಮಾತ್ಮನ ಗುಣಕುಲು ಅನುಭವಗ್ ಬರೊಡು ಬೊಕ್ಕ ಗೋಚರ ಆವೊಡು. ಅಂಚನೆ ಬಾಪ್ತಾದ ಎಂಕ್ಲೆನ್ ಕೇನ್ವೆರ್ ಬಾಬಾ ನಿಕಲ್ನ ಜೊತೆಗುಲ್ಲೆರ್. ಕಂಬೈಂಡ್ ಆದಿತ್ತೆರ್ಡ ಆರ್ನ ಶಕ್ತಿಲು ಎಂಕಲ್ನ ಪ್ರತಿ ಕಾರ್ಯಡ್ಲ ಅನುಭವ ಆಪುಂಡೆ. ಇಂದು ಬೇತೆ ಅಕ್ಲೆಗ್ ಅನುಭವ ಆಪುಂಡೆ. ನಿಕುಲು ಎಂಚಿನ ಅರ್ಥ ಮಲ್ತೊಂದಾರು? ಡಬಲ್ ಫಾರಿನರ್ಸ್ ನಿಕುಲು ಎಂಚಿನ ಅರ್ಥ ಮಲ್ತೊಂದಾರು? ಸರ್ವಶಕ್ತಿಲು ನಿಕುಲೊಟ್ಟಿಗೆ ಉಂಡೆ, ಸದಾ ಕಾಲಗುಲೊಪ್ಪುಂಡೆ. ಸುರುತ್ತ ಪ್ರಶ್ನೆಗ್ ಅಂದ್ ಪನ್ಪೆರ್. ರಡ್ಡನೇ ಪ್ರಶ್ನೆ ಏಪಲ ಪನ್ನಗ ಯೋಚನೆ ಮಲ್ಪೆರೆ ಸುರು ಮಲ್ಪೆರ್. ಅಂಚಂದ ಅಖಂಡ ರಾಜ್ಯ ಆದಿಜ್ಜಿ ಅತ್ತೆ. ನಿಕುಲು ವಾ ಸವಾಲುನು ದೆತೊಂದಾರು? ಅಖಂಡ ರಾಜ್ಯನು ಸ್ಥಾಪನೆ ಮಲ್ತೊಂದುಲ್ಲಾರ ಅತ್ತು ಖಂಡಿತ ರಾಜ್ಯನು ಸ್ಥಾಪನೆ ಮಲ್ತೊಂದುಲ್ಲಾರ? ಎಂಚಿನ ಮಲ್ತೊಂದುಲ್ಲಾರ? ಅಖಂಡ ರಾಜ್ಯ ಅತ್ತೆ. ಟೀಚರ್ಸ್ ಪನ್ಲೆ ಅಖಂಡ ರಾಜ್ಯ ತಾನೆ. ಅಂಚಂದು ಇತ್ತಿನ ಪರಿಶೀಲನೆ ಮಲ್ಪುಲೆ. ಅವು ಅಖಂಡ ರಾಜ್ಯನೇ. ರಾಜ್ಯ ಪಂಡ ಪ್ರತಿಫಲನು ಶಾಶ್ವತವಾದ ದೆತೊಂಡಾಪುಂಡೆ ಅತ್ತು ಮದ್ಯಡು ನಷ್ಟ ಆಂಡಲ ಮಲ್ಲಜ್ಜಿ. ಈ ರೀತಿಯೇ ಪಡೆನಗ ಶಾಶ್ವತವಾದ ಬೊಕ್ಕ ಪುರುಷಾರ್ಥಡು ಕೆಲವೊಂದು ಸರಿ ಮಲ್ತಡ ಆಪುಂಡೆ. ಇಂಚ ತೆರಿಯೊಂದರ ತಮ್ಮ ಜೀವನದ ಡಿಕ್ಷನರಿರ್ದ್ ಕೆಲವೊಂದು ಸರಿ ಸಮ್ ಟೈಮ್ ಬೊಕ್ಕ ಎಂಚಿನ ಆಂಡಲ ಸಮಥಿಂಗ್ ಪನ್ಪುನ ಪದೊನು ದೆತ್ತ್ ಪಾಡೊಡು. ವಿದೇಶಿಯರಿಗೆ ಬಾಪ್ತಾದ ಪಂತೆರ್ ಇತ್ತೆ ಕೆಲವೊಂದು ಸರಿ ಸಮ್ ಟೈಮ್ ಮುಗಿದಿಂಡಯೆ. ಜಯಂತಿ ಪನ್ಲೆ ಫಲಿತಾಂಶ ಕೊರ್ಪರತ್ತೆ. ಅಂಚಂದ್ ಕೆಲವೊಂದು ಸರಿ ಸಮ್ ಟೈಮ್ ಮುಗಿದಿಂಡಯೆ. ಕೆಲವೊಂದು ಸರಿ ಸಮ್ ಟೈಮ್ ಪದೊನು ಏರ್ ಮಾತ ಸಮಾಪ್ತಿ ಮಲ್ತುದೆರ್ ಅಕುಲು ಕೈದೆರ್ಪುಲೆ. ಸಮಾಪ್ತಿ ಆಂಡೋ ಅತ್ತು ಸಮಾಪ್ತಿ ಆಪುಂಡೋ ಎತ್ತರವಾದ ಕೈದೆರ್ಪುಲೆ. ಸೂಕ್ಷ್ಮತನದ ಟಿವಿಡ್ ನಿಕಲ್ನ ಕೈಕುಲು ತೋಜುಂಡು. ಮುಲ್ಪದ ಟಿವಿಡ್ ಮಾತೆರ್ನಲ ಕೈಕುಲು ತೋಜಿ. ಇಂದು ಕಲಿಯುಗದ ಟಿವಿ ಅತ್ತೆ. ಅಲ್ಪ ಜಾದುದ ಟಿವಿ ಆದುಂಡು ಐನೆರ್ದವರ ಮಾತೆರ್ನಲ ಕೈಕುಲು ತೋಜುಂಡು. ಮಸ್ತ್ ಎಡ್ಡೆವು ಆಂಡಲ ಮಸ್ತ್ ಮಾತೆರ್ಲ ಕೈನ್ ದೆರ್ತೆರ್. ಅಕ್ಲೆಗ್ ಮಾತ ಶಾಶ್ವತದ ಅಭಿನಂದನೆಲು. ಎಡ್ಡೆ ವಿಷಯ. ಇತ್ತೆ ಏರ್ ಮಾತ ಭಾರತವಾಸಿಲ್ನ ಮಾತ ಕರ್ಮೇಂದ್ರಿಯಲು ಕಾನೂನು ಬೊಕ್ಕ ವ್ಯವಸ್ಥೆಡುಂಡು ಪಂಡ ಪ್ರಾಕ್ಟಿಕಲ್ ಆದ್ ಸದಾಕಾಲ ಸ್ವರಾಜ್ಯಡುಂಡು ಅಕುಲು ಕೈದೆರ್ಪುಲೆ. ದೃಢವಾದ ಕೈದೆರ್ಪುಲೆ. ಹಗುರಾದತ್ತು ಸಭೆಟ್ ಕೈದೆರ್ತಿನವು ಸದಾ ನೆನಪುಪ್ಪಡು. ಐದವರ ಬಾಪ್ತಾದಗ ಮಧುರವಾಯಿನ ಪಾತೆರೊಡು ಪನ್ಪೆರ್. ಬಾಬಾ ನಿಕುಲ್ನೊಟ್ಟಿಗೆ ನಿಕ್ಲೆಗೊಂಜಿ ಗೊತ್ತುಂಡತ್ತೆ, ನಿಕ್ಲೆಗಂತೂ ಗೊತ್ತುಂಡತ್ತೆ. ಕೆಲವೊಂದು ಸರಿ ಮಾಯೆ ಬತ್ತು ಬುಡ್ಪುಂಡು ತಾನೆ. ಅಂಚಂದ್ ತಮ್ಮ ಕೈತ ಬಗ್ಗೆ ಜಾಗರೂಕರಾಲೆ. ಎಡ್ಡೆ ವಿಷಯ. ಆಂಡಲ ಧೈರ್ಯನು ದೀತರು. ಧೈರ್ಯ ಕಲೆಯೊಡ್ಚಿ. ಧೈರ್ಯಗು ಬಾಪ್ತಾದ ಸಹಾಯ ಖಂಡಿತ ಉಪ್ಪುಂಡು. ಇತ್ತೆದ ಸಮಯಗ್ ಅನುಗುಣವಾದ ತಮ್ಮ ಮಿತ್ತ್ ತಮ್ಮ ಕರ್ಮೇಂದ್ರಿಯದ ಮಿತ್ತ್ ಪಂಡ ನಿಕ್ಲೆಗ್ ನಿಕಲ್ನ ಮಿತ್ತ್ ಉಪ್ಪಡಾಪು ಈ ಉಪ್ಪಡಾಯಿನ ನಿಯಂತ್ರಣ ಶಕ್ತಿ ಕಡಿಮೆ ಆದುಂಡು. ಅವು ಹೆಚ್ಚಾವೊಡು ಪಂದ್ ತೂವೊಂದುಲ್ಲೆರ್. ಬಾಪ್ತಾದ ಜೋಕುಲ್ನ ಸಂಭಾಷಣೆನ್ ಕೇನೊಂದು ತೆಲ್ತೊಂದುಲ್ಲೆರ್. 4 ಗಂಟೆದ ಶಕ್ತಿಯುತ ಯೋಗ ಆತಿಜಿ ಪಂದ್ ಜೋಕುಲು ಸಂಭಾಷಣೆ ಮಲ್ತೊಂದುಲ್ಲೆರ್. ಬಾಪ್ತಾದಾರ್ 8 ಗಂಟೆರ್ದ್ 4 ಗಂಟೆಗ್ ಜಪುಡಾಯೆರ್. ಇತ್ತೆ ಜೋಕುಲು 2 ಗಂಟೆ ಸರಿಯಾದುಂಡು ಪಂದ್ ಪನೊಂದುಲ್ಲೆರ್. ಅಂಚಂದ್ ಪನ್ಲೆ ನಿಯಂತ್ರಣ ಮಲ್ಪುನ ಶಕ್ತಿ ಉಂಡೆ. ಈ ಅಭ್ಯಾಸನು ಇನಿರ್ದ್ ಮಲ್ಪಂದಿತ್ತುಂಡ ಎಂಕುಲು ಸಮಯಗ್ ಸರಿಯಾದ ಬೊಕ್ಕ ರಾಜ್ಯ ಅಧಿಕಾರಿಲು ಆಯೆರೆ ಎಂಚ ಸಾಧ್ಯ ಆಪುಂಡು? ಅಪಗನೆ ಬೋಡತ್ತೆ. ಜೋಕುಲು ತೆಲಿಪೆರ್. ಇನಿ ಬಾಪ್ತಾದ ಜೋಕುಲ್ನ ಮಸ್ತ್ ಪಾತೆರೊನು ಕೇಂದೆರ್. ಜೋಕುಲು ಪನ್ಪೆರ್ ಟ್ರಾಫಿಕ್ ಕಂಟ್ರೋಲ್ 3 ನಿಮಿಷ ಮಲ್ಪೆರೆ ಆಪುಜಿ. ಶರೀರನ್ ಕಂಟ್ರೋಲ್ ಮಲ್ಪೊಲಿ. ಲಕುದು ಉಂತೊಲಿ. ಪುದರೇ ಆದುಂಡು ಮನಸ್ಸುದ ನಿಯಂತ್ರಣ. ಆಂಡ ಕೆಲವೊಂದು ಸರಿ ಮನಸ್ಸುನ ನಿಯಂತ್ರಣ ಮಲ್ಪೆರೆ ಆಪುಂಡು, ಕೆಲವೊಂದು ಸರಿ ಆಪುಜಿ ಪಂದ್ ಪನ್ಲೆ. ಜೋಕುಲು ಬಾಪ್ತಾದ ಅರೆನ್ ತೆರಿಪಾಯೆರ್. ಅಂಚಂದ್ ಇಂದೆಕ್ ಕಾರಣ ದಾದ? ನಿಯಂತ್ರಣ ಶಕ್ತಿದ ಕೊರತೆ. ಐನ್ ನಲ್ಲ ಜಾಸ್ತಿ ಮಲ್ಪೊಡಿತ್ತುಂಡು. ನಿಕಲ್ನ ಕೈನ್ ಮಿತ್ತ್ ದೇರ್ಪೆರೆ ಇಷ್ಟ ಮಲ್ತುದು ಆದೇಶ ಮಲ್ತರ್ಡ ಮಿತ್ತ್ ದೇರ್ಪರು. ಕ್ರ್ಯಾಕ್ ಇಜ್ಜಂದೆತ್ತುಂಡ ಮಿತ್ತುಗ್ ದೆರ್ಪರತ್ತೆ. ಅಂಚನೆ ಮನಸ್ಸು ಈ ಸೂಕ್ಷ್ಮ ಶಕ್ತಿ ನಿಯಂತ್ರಣ ಕನವಡು ಕನವಡೆ ಆಪುಂಡು. ಆದೇಶ ಕೊರ್ಲೆ. ಮನಸ್ಸು ಸ್ಟಾಪ್ ಪಂಡ ಸ್ಟಾಪ್ ಆವೊಡು. ಸೇವೆದ ಬಗ್ಗೆ ಯೋಚನೆ ಮಲ್ಪುಲೆ. ಸೇವೆಡ್ ಉಪ್ಪುಲೆ. ನಿಕುಲು ಪರಂಧಾಮಗು ಪೋಯರ್ಡ ಮನಸ್ಸು ಪರಂಧಾಮಗು ಪೋಪುಂಡು. ಸೂಕ್ಷ್ಮತನಗು ಪೋಯರ್ಡ ಸೆಕೆಂಡ್ ಅಡೆಗ್ ಪೋಪುಂಡು. ನಿಕುಲು ಎಂಚಿನ ಯೋಚನೆ ಮಲ್ಪುರೋ ಅವು ಆದೇಶ ಆವೊಡು. ಇತ್ತೆ ಈ ಶಕ್ತಿನ ಜಾಸ್ತಿ ಮಲ್ತೊನ್ಲೆ. ಎಲ್ಯ ಎಲ್ಯ ಸಂಸ್ಕಾರಡು ಲಡಾಯಿಡು ಸಮಯನು ವ್ಯರ್ಥ ಮಲ್ಪೊಡ್ಚಿ. ಇನಿ ಈ ಸಂಸ್ಕಾರನು ಗಿಡಪುಲೆ. ಎಲ್ಲೆ ನನೊಂಜಿ ಸಂಸ್ಕಾರನು ಗಿಡಪುಲೆ. ನಿಯಂತ್ರಣ ಶಕ್ತಿನ ಅಳವಡಿಸಡ ಇಂಚ ವಿವಿಧ ಸಂಸ್ಕಾರದ ಮಿತ್ತ್ ಸಮಯ ಕಳೆಯೊಡಾದಿಜ್ಜಿ. ಇಂಚ ಯೋಚನೆ ಮಲ್ಪೊಚ್ಚಿ, ಇಂಚ ಮಲ್ಪೆರೆ ಬಲ್ಲಿ, ಇಂಚ ಪಾತೆರ ಬಲ್ಲಿ, ಇಂದು ಮಾತ ಸ್ಟಾಪ ಅಂಚಾದ್ ಸ್ಟಾಪ್ ಆದ್ ಬುಡುಡು. ಇಂದು ಕರ್ಮಾತೀತ ಸ್ಥಿತಿನ ಮುಟ್ಟುನ ವಿಧಾನವಾದುಂಡು. ಇಂದು ಕರ್ಮಾತೀತ ಸ್ಥಿತಿನ ಮುಟ್ಟುನ ವಿಧಾನವಾದುಂಡು. ಅಂಚಂದ ನಿಕುಲು ಕರ್ಮಾತೀತ ಆವೊಡು ತಾನೆ. ನಿಕುಲೇ ಆವೊಡು ಬೇತೆ ಏರ್ ಏರ್ಲ ಬರ್ಪುಜೆರ್ ಪಂದ್ ಬಾಪ್ತಾದ ಪನ್ಪೆರ್. ನಿಕುಲೇ ಆದುಲ್ಲರ್. ನಿಕ್ಲೆನೇ ಜೊತೆಗ್ ಲೆತೊಂದು ಪೋಪೆ. ಆಂಡ ಕರ್ಮ ಕರ್ಮಾತೀತೆರೆನ್ ಲೆತೊಂದು ಪೋಪೆ ಅತ್ತೆ. ಜೊತೆಗ್ ಬರ್ಪರೋ ಅತ್ತ್ ಪಿರವುಡು ಬರ್ಪರೋ. ಇಂದೆನ್ನಂತೂ ಮಸ್ತ್ ಎಡ್ಡೆ ಪಂತೆರ್. ಜೊತೆಗ್ ಬರ್ಪ. ಲೆಕ್ಕಾಚಾರನ್ ಸಮಾಪ್ತಿ ಮಲ್ತೊಂದುಲ್ಲರ. ಇಂದೆಕ್ ಅಂದ್ ಪಂದ್ ಪಂತಿಜೆರ್. ಕರ್ಮಾತೀತ ಆದ್ ಜೊತೆಗ್ ಬರ್ಪತ್ತೆ. ಜೊತೆಯಾದ್ ನಡಪುನವು ಪಂಡ ಒಡನಾಡಿಯಾದ್ ನಡಪುನವು. ಜೋಡಿ ಎಡ್ಡೆ ಉಪ್ಪೊಡತ್ತೆ. ಪಂಡ ಒರಿ ಉದ್ದ ಒರಿ ಕುದ್ಯ ನಡಪುಂಡೆ. ರಡ್ಡ್ ಜನಲ ಸಮಾನ ಉಪ್ಪೊಡತ್ತೆ. ಆಯಿನೆಡ್ದಾವರ ಕರ್ಮಾತೀತ ಆದುಪ್ಪೊಡು. ಅಂಚಾಂದ್ ಎಂಚಿನ ಮಲ್ಪರ್. ಇತ್ತೆ ತಮ್ಮ ರಾಜ್ಯನು ಎಡ್ಡನೆ ಭಾವನೆ ಮಲ್ತ್ದ್ ಪ್ರತಿದಿನ ತಮ್ಮ ನ್ಯಾಯಾಲಯಡ್ ವಿಚಾರಣೆ ನಡಪುಲೆ ನಡಪಲೆ. ರಾಜ್ಯ ಅಧಿಕಾರಿ ಆದುಲ್ಲೆನೆ. ಅಂಚಂದ್ ತಮ್ಮ ನ್ಯಾಯಾಲಯನ್ ನಡಪಲೆ. ಕರ್ಮೇಂದ್ರಿಯದ ಕೌಶಲ್ಯದ ಬಗ್ಗೆ ಕೇಂದ್ ತೆರಿಯೊನ್ಲೆ. ಕರ್ಮೇಂದ್ರಿಯೊಲು ಆದೇಶದ ಅನುಸಾರವಾದ್ ಉಂಡೆ ಪಂದ್ ಪರಿಶೀಲನೆ ಮಲ್ತೊನ್ಲೆ. ಬ್ರಹ್ಮ ಬಾಬಾ ಕೂಡ ಪ್ರತಿದಿನ ದರ್ಬಾರ್ ನಡಪಾವೊಂದಿತ್ತೆರ್. ಅಯಿತ ಬಗ್ಗೆ ಬರೆದಿತ್ತಿನ ಪುಸ್ತಕ ಉಂಡತ್ತೆ. ಅಯಿನ್ ಮೊಕಲೆಗ್ ಮಾತ ಪನ್ಲೆ ತೋಜಿಪಾಲೆ. ಬ್ರಹ್ಮ ಬಾಬಾಲ ಪರಿಶ್ರಮ ಮಲ್ತ್ದ್ ಪ್ರತಿದಿನ ತಮ್ಮ ದರ್ಬಾರ್ ನಡಪಾವೊಂದುಲ್ಲೆರ್. ಅಪಗನೆ ಕರ್ಮಾತೀತ ಆಯೆರೆ ಸಾಧ್ಯ ಆಂಡ್. ಅಂಚಂದ್ ಇತ್ತೆ ಏತ್ ಸಮಯ ಬೋಡು ಅತ್ತಂಡ ಎವರೆಡಿ ಆದುಲ್ಲರೋ ಇಂಚಿನ ಸ್ಥಿತಿಡ್ದ್ ಸೇವೆ ಕೂಡ ಮಸ್ತ್ ತೀವ್ರ ಗತಿಡ್ ಆಪುಂಡು. ದಾಯೆಗ್ ದಾಯೆ ಪಂಡ ಒಂಜೇ ಸಮಯಡ್ ಮನಸ್ಸು ಶಕ್ತಿಶಾಲಿ ಬೊಕ್ಕ ಪಾತೆರ ಶಕ್ತಿಶಾಲಿ ಸಂಬಂಧಡ್ ನಡತೆಡ್ ಅಂಚನೆ ಮುಖ ಲಕ್ಷಣಲು ಶಕ್ತಿಶಾಲಿ ಆದುಂಡು. ಮೂಜಿ ಸೇವೆಲು ಒಂಜೇ ಸಮಯಡ್ ಮಸ್ತ್ ವೇಗವಾದ ಫಲಿತಾಂಶನ್ ಕೊರ್ಪುಂಡು. ಈ ಸಾಧನೆಡ್ ಸೇವೆ ಕಡಿಮೆ ಆದುಂಡು ಪಂದ್ ಯೋಚನೆ ಮಲ್ಪೊಡ್ಚಿ. ಇಜ್ಜಿ ಸಫಲತೆ ಸಹಜ ಆದುಪ್ಪುಂಡು ಬೊಕ್ಕ ಸೇವೆಗ್ ಸಾಧನ ಆದುಪ್ಪುನಕುಲು ಮಾತೆರ್ಲ ಸಂಘಟಿತ ಆದ್ ಅಂಚಿನ ವೇದಿಕೆನ್ ರಚನೆ ಮಲ್ಪುತ್ತಾರಡ ಕಡಿಮೆ ಶ್ರಮ ಬೊಕ್ಕ ಹೆಚ್ಚಿನ ಯಶಸ್ಸು ತಿಕ್ಕುಂಡು. ಅಂಚಾಂದ್ ತಮ್ಮ ವಿಶೇಷ ಗಮನನ್ ನಿಯಂತ್ರಣ ಶಕ್ತಿನ್ ಹೆಚ್ಚು ಮಲ್ಪುನೆಟ್ ಕೊರ್ಲೆ. ಎಂಕ್ಲ ಸಂಕಲ್ಪಲು ಸಮಯ ಸಂಸ್ಕಾರಲು ಮಾತಲ ಮಿತ್ತ್ ನಿಯಂತ್ರಣ ಉಪ್ಪಡ್. ಬಾಪ್ತಾದ ಮಸ್ತ್ ಸರಿ ಪಂತೆರ್. ನಿಕುಲು ಮಾತೆರ್ಲ ರಾಜರಾದುಲ್ಲರ್. ನಿಕಲೆಗ್ ಏಪ ಏಪ ಬೋಡೋ ಎಂಚ ಬೋಡೋ ಒಲ್ಪ ಬೋಡೋ ಏತ್ ಬೋಡೋ ಏತ್ ಸಮಯ ಬೋಡೋ ಆತ್ ನಿಕಲ್ನ ಮನಸ್ಸು ಬೊಕ್ಕ ಬುದ್ಧಿ ಕಾನೂನು ಬೊಕ್ಕ ವ್ಯವಸ್ಥೆಡ್ ಉಪ್ಪೊಡು. ಇಂದೆನ್ ಮಲ್ಪೊಡ್ಚಿ ಪಂದ್ ಪಂಡರ್ಡ ಅವು ನಡತೊಂದಿತ್ತರ್ಡ ನಿಕುಲು ಅಯಿನ್ ಮಲ್ತೊಂದಿತ್ತರ್ಡ ಅಯಿನ್ ಲಾ ಬೊಕ್ಕ ಆರ್ಡರ್ ಪಂದ್ ಪನ್ಪುಜೆರ್. ಆಯಿನೆಡ್ದಾವರ ಸ್ವರಾಜ್ಯ ಅಧಿಕಾರಿ ಏಪಲ ತಮ್ಮ ರಾಜ್ಯನ್ ಪ್ರತ್ಯಕ್ಷ ಸ್ವರೂಪಡ್ ಕನವೊನ್ಲೆ. ಕನವೊಡತ್ತೆ ಕನವೊಂದುಲ್ಲರ್. ಪಂಡ ಬಾಪ್ತಾದ ಪನ್ಪೆರ್ ಸದಾ ಪನ್ಪುನ ಶಬ್ದನು ಸೇರ್ಸಲೆ. ಬಾಪ್ತಾದ ನನೊಂದ್ಸರಿ ಕಡೇತ ಸರಿ ಬರ್ಪೆರ್. ನಲ್ಲ ಒಂಜಿ ಟರ್ನ್ ಉಂಡು. ಆ ಟರ್ನ್ಡ್ ಫಲಿತಾಂಶ ಕೇನುವೆರ್. 15 ದಿನಕುಲು ಉಂಡು ತಾನೆ. ಅಂಚಂದ್ 15 ದಿನಕುಲೆಡ್ ಒಂತೆ ಫಲಿತಾಂಶನ್ ತೋಜಿಪಾವೆರ್ ಅತ್ತ್ ಇಜ್ಜಿ. ಟೀಚರ್ಸ್ ಪನ್ಲೆ 15 ದಿನೊಟು ಫಲಿತಾಂಶ ತೋಜಿಪಾವರ. ಎಡ್ಡೆ ವಿಷಯ. ಮಧುಬನ ತಕುಲು 15 ದಿನೊಟು ಫಲಿತಾಂಶನ್ ತೋಜಿಪಾವೆರ್. ಇತ್ತೆ ಪನ್ಲೆ ಅಂದ್ ಅತ್ತ್ಂಡ ಇಜ್ಜಿ. ಇತ್ತೆ ಕೈ ದೆರ್ಪುಲೆ. ತಮ್ಮ ಕೈತ ಬಗ್ಗೆ ಎಚ್ಚರಿಕೆ ಇಪ್ಪಡ್. ಏರ್ ಪ್ರಯತ್ನ ಮಲ್ಪುನಕುಲು ಆದುಲ್ಲೆರೋ ಅಕುಲು ಕೈ ದೆರ್ತುದು ಜ್ಞಾನದ ಸರೋವರ ಶಾಂತಿ ವನತಕುಲು ಲಕ್ಕುಲೆ. ದಾದಾ ಆರ್ ಮಧುಬನ ಜ್ಞಾನ ಸರೋವರ ಶಾಂತಿ ವನದ ಮುಖ್ಯ ಸಹೋದರ ಸಹೋದರಿಯರೆನ್ ಎದುರುಗು ಕನತೆರ್. ಬಾಪ್ತಾದ ನಿಕ್ಲೆ ಮಾತೆರ್ನಲ ತಮ್ಮ ದರ್ಶನ ಕೊರ್ರೆಗಾದ್ ಲೆತ್ತ್ದೆರ್. ನಿಕ್ಲೆನ್ ತೂಲೆ ಮಾತೆರ್ಲ ಸಂತೋಷ ಮಲ್ಪವೆರ್. ಬಾಪ್ತಾದ ಆರ್ನ ಇಚ್ಛೆ ಎಂಚಿನ ಪನ್ಪುನೇನ್ ಪನ್ಪೆರ್. ಅವು ಪಾಂಡವ ಭವನದ ಶಾಂತಿವನದ ಜ್ಞಾನ ಸರೋವರ ಅತ್ತಂಡ ಹಾಸ್ಪಿಟಲ್ ಆದುಪ್ಪಡ್ ನಾಲ್ ಧಾಮಲ ಉಂಡು. ಐನನೇ ಎಲ್ಯವು ಬಾಪ್ತಾದ ನಾಲೆಟ್ಲ ಒಂಜೇ ಆಶಯನು ಪಡೆತೆರ್ ದೀತೆರ್. ಬಾಪ್ತಾದ ಮೂಜಿ ಮೂಜಿ ತಿಂಗೊಳು ನಾಲ್ ಧಾಮೊಡು ಅಖಂಡ ನಿರ್ವಿಘ್ನ ದೃಢವಾಯಿನ ಸ್ವರಾಜ್ಯ ಅಧಿಕಾರಿ ರಾಜೆರ್ನ ಫಲಿತಾಂಶನ್ ತೂಯೆರೆ ಇಷ್ಟ ಮಲ್ಪುವೆರ್. ಮೂಜಿ ತಿಂಗೊಲ್ದ ಕಾಲ ಅಲ್ಪೊಡ್ದು ಮುಲ್ಪೊಡ್ದು ಬೇತೆ ವಾ ಪಾತೆರ ಕೇಂದ್ ಬರ್ರೆ ಬಲ್ಲಿ. ಮಾತೆರ್ಲ ಸ್ವರಾಜ್ಯ ಅಧಿಕಾರಿ ನಂಬರ್ ಒನ್ ಮೂಜಿ ತಿಂಗೊಲ್ದ ಕಾಲ ಇಂಚಿನ ಫಲಿತಾಂಶನ್ ಕೊರ್ರೆ ಸಾಧ್ಯನೇ. ನಿರ್ವೈರ್ ಅಣ್ಣಗ್ ಪಾಂಡವೆರ್ನ ಕಡೆರ್ದ್ ನಿಕುಲು ಉಲ್ಲರ. ಆದುಲ್ಲೆನೆ. ದಾದಿ ಅಂತೂ ಉಲ್ಲೆರ್ ಆಂಡ ಜೊತೆಗ್ ಮುಲ್ಪ ದುಂಬು ಕುಲ್ದಿನಕುಲು ಮಾತೆರ್ಲ ಉಲ್ಲೆರ್. ಅಂಚಂದ್ ಇಂದು ಸಾಧ್ಯನೇ. ದಾದಿ ಪನೊಂದುಲ್ಲೆರ್ ಅವು ಸಾಧ್ಯ. ಪಾಂಡವ ಭವನದಕುಲು ಕೈ ದೆರ್ಪುಲೆ. ಆಪುಂಡೆ. ಏರೋ ದುರ್ಬಲೆರುಲ್ಲೆರ್ ಬೊಕ್ಕ ಅಕ್ಲೆಗ್ ಎಂಚಿನಾಂಡಲ ಸಂಭವ ಆದುಂಡು ಪಂದ್ ಭಾವಿಸಿ ತೆರಿಯೊನ್ಗ. ಅಪಗ ನಿಕುಲು ಎಂಚಿನ ಮಲ್ಪರ್. ಸಹಕರಿಸೊಂದು ಫಲಿತಾಂಶನ್ ಕೊರೊಡು ಪನ್ಪುನವು ನಿಕ್ಲೆಗ್ ಗೊತ್ತುಂಡು. ಇಂಚಿನ ಧೈರ್ಯ ಉಂಡೆ. ಇಂದು ಸಾಧ್ಯನೇ. ಆತ್ ಮಾತ್ರ. ಅತ್ತಂಡ ಮಾತ್ರ ನಿಕಲ್ನ ಒರಿಯನನೇ ಧೈರ್ಯ ಉಂಡು? ಬೇತೆಕ್ಲೆನ ಅಭಿಪ್ರಾಯನ್ ಒತ್ತೊನೊರ? ಬೇತೆಕ್ಲೆನ ತಪ್ಪುನು ಆಂತರ್ಯಡ್ ದೀವೊಂದರ? ವಾತಾವರಣಡ್ ಪರಡೊಚ್ಚೈನ್ ಪಂಡ ವಾತಾವರಣಗ್ ಕೊರೊಚ್ಚಿ ಮುಚ್ಚಿ ದೀವೊನೊಚ್ಚಿ ಇಂದೇನು ಮಲ್ಪೆರೆ ಸಾಧ್ಯನೇ ಅಂದ್ ಪಂದ್ ಜೋರಾದ್ ಪನ್ಲೆ. ಅಭಿನಂದನೆಲು ಮೂಜಿ ತಿಂಗೊಲ್ದು ಬೊಕ್ಕ ರಿಪೋರ್ಟ್ ತೂಪೆ. ಒವ್ವೇ ಸ್ಥಾನೊರ್ದು ಬೇತೆ ವಾ ವರದಿ ಬರ್ರೆ ಬಲ್ಲಿ. ಪರಸ್ಪರ ಪ್ರಕಂಪನೊನು ಕೊರ್ಲೆ ಬೊಕ್ಕ ಪ್ರೀತಿರ್ದ್ ಪ್ರಕಂಪನೊನು ಕೊರ್ದು ಲಡಯಿ ಮಲ್ಪೊಡ್ಚಿ. ಇಂಚೆನೆ ಡಬಲ್ ವಿದೇಶಿಯೆರ್ ಫಲಿತಾಂಶನ್ ತೂವೊಂದುಲ್ಲೆರತ್ತೆ ಮಾತೆರ್ಲಾ ಆವೊಡೇ ಆಪುಂಡು. ತಮ್ಮ ಸೆಂಟರ್ ಡ್ ತಮ್ಮ ಜೊತೆಗಾರರೊಟ್ಟಿಗೆ ಮೂಜಿ ತಿಂಗೊಲ್ದ ಫಲಿತಾಂಶನ್ ಕೊರ್ಪ ಪಂದ್ ತೆರಿಯೊನ್ನ ಡಬಲ್ ವಿದೇಶಿಯೆರ್ ಕೈ ದೆರ್ತ್ ದ್ ಪಂಡ್ರೆ ಆಪುಜಿ. ಆಂಡ ಪ್ರಯತ್ನ ಮಲ್ಪುವ ಪನ್ಪುನಕುಲು ಶುದ್ಧ ಹೃದಯ ಉಂಡು. ಶುದ್ಧ ಹೃದಯ ಉಪ್ಪುನಕ್ಲೆಗ್ ಸಹಾಯ ತಿಕ್ಕುಂಡು. ಎಡ್ಡೆ ವಿಷಯ. ಐದು ಬೊಕ್ಕ ಬಾಪ್ದಾದ ಆರ್ ಮಾತ ವಲಯದ ಸಹೋದರ ಸಹೋದರಿಯರು ತಮ್ಮ ಕೈಕ್ಲೆನ್ ಮಿತ್ತ್ ದೆರ್ತುದು ಅಂಚನೆ ತಮ್ಮ ಸ್ಥಾನೊಡು ಉಂತುಲೆಕ ಮಲ್ತೆರ್. ಸುರುಕು ಮಹಾರಾಷ್ಟ್ರಡ್ ಕರ್ನಾಟಕದ ಸಹೋದರ ಸಹೋದರಿಯರನ್ನು ಉಂತುನಂಚ ಮಲ್ತೆರ್. ಬೊಕ್ಕ ವಚನ ಕೊರ್ಪುನಂಚ ಮಲ್ತೆರ್. ಐರ್ದ್ ಬೊಕ್ಕ ಯು.ಪಿ ಅಕ್ಲೆಗ್ ಸೇವೆದ ಅಭಿನಂದನೆನ್ ತೆರಿಪಾಯೆರ್. ಎಡ್ಡೆ ವಿಷಯ. ಮಾತ ಕಡೆತ ಸರ್ವ ಸ್ವರಾಜ್ಯ ಅಧಿಕಾರಿ ಆತ್ಮಲೆಗ್ ಸದಾ ಏಪಲ ಅಖಂಡ ರಾಜ್ಯಗ್ ಅರ್ಹರಾಯಿನ ಆತ್ಮಲೆಗ್ ಬಾಬಾ ಬಾಬಾಲೆಕ ಏಪಲ ಕರ್ಮಾತೀತ ಹಂತೊನು ಮುಟ್ಟುನಂಚಿನ ಆತ್ಮಲೆಗ್ ಬಾಬಾನ ಅನುಸರಣೆ ಮಲ್ಪುನ ತೀವ್ರ ಪುರುಷಾರ್ಥಲೆಗ್ ಪರಸ್ಪರ ಏಪಾಂಡಲ ಪರಸ್ಪರ ಏಪಾಂಡಲ ಶುಭ ಭಾವನೆ ಶುಭ ಕಾಮನೆದ ಸಹಯೋಗ ಕೊರ್ಪುನಂಚಿನ ಶುಭ ಚಿಂತಕ ಜೋಕುಲೆಗ್ ನಿಕುಲು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ವರದಾನ ವಿಘ್ನ ವಿಘ್ನಕಾರಿ ಆತ್ಮನು ಶಿಕ್ಷಕ ಪಂದ್ ತೆರಿದು ಐರ್ದ್ ಪಾಠ ಕಲ್ಪುನಂಚಿನ ಅನುಭವಿ ಮೂರ್ತಿ ಭವ. ಏಪ ಆತ್ಮಲು ವಿಘ್ನ ಪಾಡ್ರೆ ನಿಮಿತ್ತ ಆದುಪ್ಪೆರ್ ಆಕ್ಲೆನ್ ವಿಘ್ನಕಾರಿ ಆತ್ಮ ಪಂದ್ ತೂವೊಡ್ಚಿ. ಆಕ್ಲೆನ್ ಸದಾ ಪಾಠ ಕಲ್ಪವನಂಚಿನಕುಲು ದುಂಬು ಪೋ ದುಂಬು ಕಡಪುನಂಚಿನ ನಿಮಿತ್ತ ಆತ್ಮ ಪಂದ್ ತೆರಿಲೆ. ಅನುಭವಿಯಾದ್ ಮಲ್ಪುನಂಚಿನ ಶಿಕ್ಷಕೆರ್ ಪಂದ್ ತೆರಿಲೆ. ಏಪ ಪನ್ಪರ್ ನಿಂದನೆ ಮಲ್ಪುನಕುಲ್ಲ ಮಿತ್ರರು ಐರ್ದವರ ವಿಘ್ನನು ಪಾರು ಮಲ್ತುದು ಅನುಭವಿಯಾದ್ ಮಲ್ಪುನ ಶಿಕ್ಷಕರಾಯೆರ್. ಐನೆರ್ದವರ ವಿಘ್ನಕಾರಿ ಆತ್ಮರೆನ್ ಆ ದೃಷ್ಟಿರ್ದ್ ತೂಪುನ ಬದಲಿಗೆ ವಿಘ್ನರ್ದ್ ಪಾರು ಮಲ್ಪುನ ನಿಮಿತ್ತ ಅಚಲ ಆದ್ ಮಲ್ಪೆರೆ ನಿಮಿತ್ತ ಪಂದ್ ತೆರಿಲೆ. ಇಂದೆರ್ದ್ ನಲ್ಲ ಸಹ ಅನುಭವದ ಅಥಾರಿಟಿ ಎಚ್ಚೊಂದು ಪೋಪುಂಡು. ಸ್ಲೋಗನ್ ದೂರದ ಫೈಲ್ ಸಮಾಪ್ತಿ ಮಲ್ಪುಲೆ ಫೈನ್ ಬೊಕ್ಕ ರಿಫೈನ್ ಆದ್ ಒಪ್ಪುಲೆ. ಅಚ್ಚ ಓಂ ಶಾಂತಿ.